ಮಾರೆ ಈರಿ ಏರಿ ಯಾನ್ ಏರ್ಲೆಪ್ಪು ಮಾರೆ ಈರೇರ್ಪಲ್ಲೆ ಯಾನ್ಲ ಏರ್ಲ ಇಪ್ಪುವೆ ಹಾಗೆ ಯಾನ್ ಮುಲ್ಪ ತಿಂದ್ರೆ ಬೈದಿನಿ ಯಾನ್ಲ ಸ್ವಲ್ಪ ತಿಂದ್ರೆ ಬೈದಿನಿ ಅಣ್ಣ ಬಕ್ಕ ಇನ್ನು ಶಾಪಿಂಗ್ ಬೈದಿನಿ ಈರ್ ಆಕ್ಚುಲಿ ತಿಂದ್ರೆ ಬೈದಿನ ಬಕ್ಕದಾದ ಕೋರಿಕಾಯಿ ನಮ್ಮಂಚನ ಫ್ರೆಂಡ್ಸ್ ಯಾನು ಸ್ಟೀವ್ ಬಂಡದು ಯಾನ್ ಸುದೀಪ್ ಅಂದ್ ನೈಸ್ ಟು ಮೀಟ್ ಯು ಸುದೀಪ್ ಅತ್ತಿಯ ಸುದೀಪ್ ಬಾಯ್ ಅಲ್ಲೇ ಇನ್ನು ನಂಗೆ ದಾದ ತಿಂದ್ರೆ ಗುಂಡು ನಮಕಿನಿ ಕೋರಿ ರೊಟ್ಟಿ ಕೋರಿ ರೊಟ್ಟಿಯಾ ಈರ್ ಕೋರಿ ರೊಟ್ಟಿ ತಿಂದ್ರೆ ಹೆಂಗ್ ಮೂಲ್ಯ ಇದ್ದೀನಿ ಮಾರೆ ಈರು ಕೋರಿ ರೊಟ್ಟಿ ನಾತಿ ಚಲ್ಲು ಮಲ್ಪೊಡ್ಚಿ ಕೋರಿ ರೊಟ್ಟಿ ಉಂಡತಿ ನಮ್ಮ ತುಳುನಾಡ್ದು ಒಂದು ಅಫಿಷಿಯಲ್ ಫುಡ್ ಗೊತ್ತುಂಡೆ ಅವು ಸತ್ಯ ಬತ್ತೆ ಕರೆಕ್ಟ್ ಅದೇ ಏನರೇ ಫಂಕ್ಷನ್ ಪಡಿಲ್ಲಡ್ ಕೋರಿ ರೊಟ್ಟಿ ಅವಡೆ ಈಕೆಂದಾರ ರೊಟ್ಟಿ ಇಡ್ಲ ಇರೆಗ್ ಕಾಸ್ಟ್ಲಿ ಕಮ್ಮಿ ನಿಜವಾದ ಗೊತ್ತಿಜ್ಜಿ ಅನಿಸ ಫಸ್ಟ್ ಟೈಮ್ ತೂಪಿರಿ ಆಕ್ಚುಲಿ ನಮ್ಮ ರಡ್ ಟೈಪ್ ಉಂಡು ಇದು ನಮ್ಮ ಏನ ಕೊಡ್ಪಂಡ ಆ ರಡ್ ಟೈಪ್ ದ ರೊಟ್ಟಿ ಇಲ್ಲ ನಮ್ಮ ಟೇಸ್ಟ್ ಮಾಡ್ತದ ಐತ ರೇಟ್ಗೆ ಐತ ಕ್ವಾಂಟಿಟಿ ಅವಡ್ ಐತ ಪ್ರೈಸ್ ಅವಡ್ ಅವು ವರ್ತ ಅಂದ್ ನಮ್ಮ ಇಷ್ಟ ನೋಡು ಖಂಡಿತ ತೂಕ ಸ್ವಚ್ಛಟ ಪ್ಯಾಕ್ ಓಪನ್ ಆಗ್ತದನ ಎಸ್ ಖಂಡಿತವಾದ್ಲ ಒಂದು ಕಾಸ್ಟ್ಲಿ ಏನೈತೆ ಪ್ಯಾಕಿಂಗ್ ಇಟ್ಕೊರೋದು ಸೊ ಏರ್ ಟೈಟ್ ಪ್ಯಾಕಿಂಗ್ ಆಕ್ಚುಲಿ ರೊಟ್ಟಿಗೆ ಉಂಡದೆ ಏರ್ ಟೈಟ್ ಪ್ಯಾಕಿಂಗ್ ಇಪ್ಪೋಟ್ ಇದನ್ನ ರೊಟ್ಟಿ ಏನಂತ ನ್ಯಾಯ್ಕ ಕರೆಕ್ಟ್ ಸುದೀಪ್ ಬಾಯ್ ನೀಗಲ್ಲ ದೀಪಾವಳಿಗೆ ನಾನು ಸ್ವೀಟ್ಸ್ ಬಾಕ್ಸ್ ಕೊರೊಡ್ಜಿ ಕೋರಿ ಟು ದ ಬಾಕ್ಸ್ ಕೊರೊಡಿ ಅಂದ್ರೆ ಖಾಲಿ ರೊಟ್ಟಿ ಕೊರ್ಪಿನ ಸಾರಿ ಸಾರ್ ಇಲ್ಲ ಮಾಡ್ಕೊಡು ಏನೋ ಡೀಟೇಲ್ ಬರೆದ್ರು ಹೋಮ್ ಮೇಡ್ ಗುಡ್ನೆಸ್ ಫಾರ್ ಯು ಎಕ್ಸ್ಟ್ರಾ ತಿನ್ನಕ್ಕೆ ಪಂಡ ಒಂದು ಮಸ್ತ್ ಪಂಡ ಆ ರೊಟ್ಟಿ ಇಲ್ಲ ತಿನ್ನದಿಪ್ಪ ಸೊ ಮುಖ ಮೇಡ್ ಇನ್ ತುಳುನಾಡು ನಂಗೆ ಮಸ್ತ್ ಇಷ್ಟ ಅಂಡ್ ಐಟಿನ್ ಉಂಡು ನೆಟ್ ಮೇಡ್ ಇನ್ ಉಡುಪಿ ಉಂಡಿ ಮೇಡ್ ಇನ್ ಉಡುಪಿಯ ದಾಲಜ್ಜಿ ಉಡುಪಿ ಮಾಡುದು ಅದು ಉಡುಪಿನ ತುಳುನಾಡು ಟೆಪ್ಪುನದ ಸೊ 0% ಕೊಲೆಸ್ಟ್ರಾಲ್ ಬರೋದಿಲ್ಲ ರೈಸ್ ಕೊಲೆಸ್ಟ್ರಾಲ್ ಬರ್ಪುಂಡ ಅಂದ ಮರವು ಹೆಂಗ್ ಕೊಂಚೂರು ವಿಚಿತ್ರ ಇದೆ ಸೊ ನೆಟ್ಗೆ ರೈಸ್ ಉಂಡುಗೆ ಸಾಲ್ಟ್ ಉಂಡು ಜೀರಾ ಉಂಡು ಬೊಕ್ಕ ದಾಲ್ ಉಂಡು 500 grams 100 rupees ಸೋವಿಯತ್ 500 grams 50 rupees ಉಂಡು ಸೊ ಆಲ್ಮೋಸ್ಟ್ ಒಂದು ಡಬಲ್ ಅವು 1 kg ಬರ್ಕೊಂಡು ಆ ರೇಟ್ಗೆ ಒಂದು ಅರ್ಧ kg ಮಾತ್ರ ಬರ್ತೀನಿ ಒಂದು ಏನು ಅವೆಲ್ಲ ಡಿಫ್ರೆಂಟ್ ಉಂಡು ಇರುವೆಲ್ಲ ಟೇಸ್ಟ್ ಮಾಡ್ಲಿಕ್ಕೆ ಪಂಪ್ ಐತೆ ಹೌ ಟು ಯೂಸ್ ಅಂದ್ಲ ಬರೈತೆ ಆಕ್ಚುಲಿ ನೆಟ್ ಏನು ಉಂಡ ಈ ರೊಟ್ಟಿದ ಬಗ್ಗೆ ಇದು ಇನ್ಫಾರ್ಮೇಶನ್ ಏನು ಆಪಲ್ ಹೋದ್ ಈಗ ಸಾರ್ ಬಾಡ್ನು ರೊಟ್ಟಿ ಪ್ಯಾಕೆಟ್ ಹೊಡೆಯಪ್ಪು ತಿಂತೀನಿ ಆತೆ ಗೊತ್ತಿಪ್ಪನು ಈ ರೊಟ್ಟಿ ಉಂಡದೆ ಈ ರೊಟ್ಟಿಗೆ ಒಂದು ಜಾತಿ ಧರ್ಮದ ಆಲೈಜ್ ಖಂಡಿತ ತುಳುನಾಡು ಉವೆ ಜಾತಿ ತಗಲಿಪ್ಪಡು ಉವೆ ಧರ್ಮ ತಗಲಿಪ್ಪಡು ರೊಟ್ಟಿನ ಕೊರಿದ ಸಾರೆಲ್ಲ ತಿನ್ಪೇರು ರೊಟ್ಟಿನ ಬೆಲ್ಲ ತಾರಾಯಿ ಮಾಡ್ತದ ಮಿಕ್ಸ್ ಮಾಡ್ತದ ತಿನ್ಪೇರು ರೊಟ್ಟಿನ ಟೊಮೆಟೊ ಸಾರೆಲ್ಲ ತಿನ್ಪೇರು ಸುಮಾರು ಏನ ಬಂಡ ಕಾಮನ್ ವಿಷಯ ಏನ ಬಂಡ ರೊಟ್ಟಿ ಸೊ ಜಾತಿ ಬೇರೆ ಬೇರೆ ಅದಿಪ್ಪಡು ರೊಟ್ಟಿ ಮಾತ್ರ ನೋಟ್ ಮಾಡ್ತೀನಿ ನಮ್ಮ ಟ್ರೆಡಿಷನಲ್ ಫುಡ್ ಕೊಂಚ ಮಾಡರ್ನ್ ಟಚ್ ಕೊಡ್ತೇರು ಕಾಸ್ಟ್ಲಿ ರೊಟ್ಟಿನ ಟೇಸ್ಟ್ ಮಲ್ಪೆರೆಗ್ ಈರ್ಲ ಕಾತೊಂದಿಲ್ಲ ಜ್ಞಾನ ಕಾತೊಂದಿಲ್ಲ ಅಟ್ಲೆ ಒಂಜಿ ಎಂಕ ಎಡ್ಡೆ ಟಿಶ್ಯೂ ಬರ್ಲೆಕ್ಕ ಚಿಯರ್ಸ್ ಬ್ರೋ ಬೆಲ್ಲ ಟೇಸ್ಟ್ ಮಾಡ್ಬೇಕ ಸೊ ಸೌಂಡ್ ಎಡ್ಡೆ ಉಂಡು ತುಲೆ ಒಂದು ಸೊ ಅದ್ರ ಪನ್ಲಕ್ಕನೆ ರೊಟ್ಟಿ ಮಸ್ತ್ ತಿನ್ನುಂಡು ಅದೇ ಮಸ್ತ್ ತಿನ್ನುಂಡು ಟೇಸ್ಟ್ ಲೈಕ್ ಉಂಡು ಸುದೀಪ್ ಇದು ನಮ್ಮೇನು ಕಂಪೇರ್ ಮಾಡ್ಬಿಡು ನಾನೊಂಜಿ ರೊಟ್ಟಿ ದೊಡ್ಡು ಸೊ ಅವಡ್ ಏತ್ ಬೆಟರ್ ಉಂಡು ತಗೊಂಡು ಮತ್ತೆ ಹೆಂಗೆ ಇಷ್ಟ ಮಸ್ತ್ ಈಸೆ ನಮ್ಮ ಉಡುಪಿದ ರೊಟ್ಟಿ ಎಂಚ ಉಂಡು ತೂಕನ ಕ್ಯಾಂಡಲ್ ಇದು ಪ್ಯಾಕ್ ಮಾಡಿದೀನಿ ಇರ್ಲಕ್ಕ ಪಾಶ್ ಪ್ಯಾಕಿಂಗ್ ನೆಟ್ ದಾಲ್ ಬರೀತೀರಾ ನೀನು ಏನೇನೋ ಉಂಡು ದಾಲ ಬರೆದು ಜೇರು ಕಡೆ ಎಂಕಲ್ ಚೀರ್ಸ್ ಮಲ್ತಾ ಇತ್ತ ನಮ್ಮ ಚೀರ್ಸ್ ಬಡ್ಸಿ ಸೊ ಎಸ್ ನೆಟ್ ಮಾತ್ರ ಒಂಜಿ ಏನಪ್ಪ ಯಾನ್ ನೋಟಿಸ್ ಮಲ್ತಿಲ್ಲ ಕೊಡು ಈ ಫಸ್ಟ್ ದಿನ ತಿಂಡತ್ತಲ್ಲಿ ರೊಟ್ಟಿ ಅವೇಡ್ದು ಒಂದೊಂಚೂರು ದಪ್ಪ ಉಂಡ ಒಂದೇ ದಪ್ಪ ಉಂಟು ಒಂದೇ ದಪ್ಪ ಉಂಟು ಅದು ಒಂದು ಅವು ತೆಲು ಉಂಟು ಒಂದು ದಪ್ಪ ಉಂಟು ಸೊ ಒಂಜಿ ನೋಟಿಸ್ ಏನ ಮಲ್ತ ಬಂಡ ನಮ್ಮ ಎಕ್ಸ್ಪೆನ್ಸಿವ್ ರೊಟ್ಟಿ ಮಸ್ತ್ ತಿನ್ನಿತ್ತದ ಸೊ ಸೌಂಡು ನೈಸ್ ಸೌಂಡ್ ಲಾಂಚನೆ ಬರೋದುಂಡ ಒಂಚೂರು ಗಟ್ಟಿ ಫೀಲ್ ಅಪ್ ಅವೇ ಬಂದ್ರೆ ಏನದೆ ದಯಪಂಡ ಅವು ಇರಗ ಒಂಥರ ಇರ್ ಬಾಯಿ ಪಾಡಿಕೊಳ್ಳೇನೆ ಒಂಥರ ಸಾಫ್ಟ್ ಒಂದಿತ್ತಾನೆ ಒಂದೊಂಚೂರು ಕ್ರಿಸ್ಪಲ್ ಎತ್ತನ ಸಾಫ್ಟ್ ಆಯ್ತಾನೆ ಒಂದೊಂಚೂರು ಹಾರ್ಡ್ ಲೆಕ್ಕ ತೋಜು ಮುಂದೆ ಹಾರ್ಡ್ ಉಂಡು ಬಟ್ ಟೇಸ್ಟ್ ರೇಟ್ ಉಂಟು ಟೇಸ್ಟ್ ಲೈಕ್ ಫಂಕ್ಷನ್ ಇಪ್ಪನ್ ಇಲ್ಲಾಡು ಒಂಜಿ 10 ಪ್ಯಾಕೆಟ್ 12 ಪ್ಯಾಕೆಟ್ ರೊಟ್ಟಿ ಬಸಲ್ಲ ಅಂತ ನಮ್ಮ ಗಂಗರದ ಬಾಕ್ಸ್ ಬರ್ಕೊಂಡತಿ ಗೊತ್ತಾಗಿದೆ ಕಾಟನ್ ಬಾಕ್ಸ್ ಆ ಬಾಕ್ಸ್ ಪ್ಯಾಕ್ ಬಲ್ತದು ಐಕೊಂಚಿ ಏನ ಬಲ್ಲ ಕಟ್ಟಿಯರು ಅವೇನ್ ಬಸ ಇರ್ಪೇನೆ ಸೊ ಒಂದು ರೊಟ್ಟಿ ಅನ್ ಮಸ್ತ್ ತಿಂತ ಇಂಕ ಬಟ್ ಟೇಸ್ಟ್ ಹೆಂಗೆ ಇಷ್ಟ ಅಂಡ್ ಅಂದ ಈ ರೀತಿ ಮಾತ್ರ ಅವೇ ನೆನಪು ಮಾಡ್ತಾರೆ ಸುದೀಪ್ ಬಾಯ್ ಹೋವೇನೆ ಇರ್ ಬಾಕ್ಸ್ ಇದಾವೇನು ಇಸವು ಬೋರ್ಡ್ ಹಾಕೊಂಡದೆ ಸೊ ರೊಟ್ಟಿ ದೊಟ್ಟುಡು ನಾರ್ಮಲ್ ಇರು ಡಿಸ್ಕೌಂಟ್ ಪರೆ ಅದು ಕೊರೋನಾ ಮಲ್ಪೆ ಕೊರೋನಾ
ಅವೇ ಖುಷಿ ಆಡಕ್ಕೆ ಡೈಲಾಗ್ ಆನಲ್ಲ ಏನೇನು ಅನ್ಬ ರೊಟ್ಟಿನ ಸಾರ್ದ ಒಟ್ಟುಡು ತಿಂಪಿನ ಒಂದು ಬೇಕ ನಂಚರಿ ತಿಂಪಿನ ಬೇಕ ಅತ್ ಏನ ಸಾರಿ ನಡು ಬತ್ತೀರಿ ಅವೇ ನೆಣ್ಣು ನೀ ಮುಗಲ್ ರೊಟ್ಟಿ ಗೊತ್ತಿರ್ತಾರ ಮುರ್ಕರೆ ಮಣಿ ಕೊರ್ಪೇರ ಅಂದ್ ಕಾಪುನಿ ಖಾಲಿ ರೊಟ್ಟಿ ಕರಾವಳಿ ಪೀಪಲ್ ದ ವಿಡಿಯೋ ತೂದು ಇರಗೆ ಇಷ್ಟ ಅದು ಇರಿನ ಸ್ಟುಡಿಯೋ ಬರ್ತದ ಎಂಕಲ್ ಇರಗೆ ಖಾಲಿ ರೊಟ್ಟಿ ತಿನ್ಪಾಂಡ ದೇವರ ಮೆಚ್ಚನ ಎಂಕಲಿಗೆ ಖಂಡಿತ ಪಂಚ ಅದು ಯಾರಲ್ಲಿ ಸಾರ್ ತಗೊಂಡು ಬನ್ನಿ ಎಂಕಲ್ನ ಏನು ಗೊತ್ತಾನೆ ಎಂಕಲ್ನ ಮೇರು ಆಲ್ರೌಂಡರ್ ಅಂದೆ ಒಂದು ಆರು ಲೈಟ್ ಪಾಡುಲ್ಲಾರಿ ಕ್ಯಾಮರಾ ಸೆಟ್ ಮಲ್ಪುಲ್ಲಾರಿ ಒಂದು ಸಾರ್ ಬತ್ತರ್ಪಿಲ್ಲಾರಿ ఒక ಇಂಚ ಮಲ್ಪುನದ್ ಪನ್ಪಿಲ್ಲಾರಿ ಬೊಕ ಏನಾಲ ಮಿಸ್ಟೇಕ್ ಇತ್ತನಲ್ಲ ಪನ್ಪಿನಾರೆ ಲಾಸ್ಟ್ ಪೂರ ಬೊಕ ಬಾಜನ್ ತೆಕ್ಕುಲ್ಲ ಬಟ್ ಅರ್ನ ಮಂಡ್ಯ ಡಾಲೇಜ್ ಅಂಚ ಕುಜಲ್ ಕುಜಲ್ ಫಸ್ಟ್ ಏನೊಂದು ಕೆಲಸ ಅನ್ಪ ಈ ಸೈಡ್ಗೆ ಈ ರೊಟ್ಟಿ ಪಾಡ್ಲೆ ನಮ್ಮ ಚಿಪ್ ಕಮ್ಮಿದ ರೊಟ್ಟಿ ಒಂದಿಟ್ಟು ಎಕ್ಸ್ಪೆನ್ಸಿವ್ ರೊಟ್ಟಿ ಪಾಡ್ಲೆ ರೆಡ್ ಪೇಟ್ ನಂಚ ಪಾಡ್ಲೆ ಸಾರು ಪಾಡ್ಬೇರೆ ಒಡೆ ಗ್ರೇವಿ ಬಿಸಿನ್ ಬರತ್ತೇನೆ ತಿನ್ಬೇಕು ಸುಲಭ ಒಂದು ನಮ್ಮ ಊರ್ದ ರೊಟ್ಟಿ ಸೊ ಇಂಕ್ಲಿದೆ ಫಸ್ಟ್ ಎಕ್ಸ್ಪೆನ್ಸಿವ್ ರೊಟ್ಟಿ ಟೇಸ್ಟ್ ಮಾಡ್ಬೇಕ ಸೊ ಇಂಕ್ ಏನ್ ಬರ್ಲಕ್ಕ ಫುಲ್ಲು ಸಾರು ಪಾಡ್ದು ಸುದೀಪ್ ಹೆಂಗ್ ಎಂಚ ಫೀಲ್ ಅಪ್ ಮಂಡ ಎಕ್ಸ್ಪೆನ್ಸಿವ್ ರೊಟ್ಟಿ ಮಸ್ತ್ ಲೈಟ್ ಆದ್ ಒಂಜಿ ಪೇಪರ್ ತಿನ್ಲೆಕ್ಕ ಒಂದುಂಡಿ ಮತ್ತೆ ಎಡೆ ಟೇಸ್ಟ್ ಉಂಟು ಟೇಸ್ಟ್ ಉಂಡು ಬೊಕ ಮಸ್ತ್ ಲೈಟ್ ಉಂಡು ಸಾಫ್ಟ್ ಉಂಡು ಒಂದೊಂಜಿ ಕ್ರಿಸ್ಪಿಲ ಉಂಡು ಸೊ ಇತ್ತೆ ಎಕ್ಸ್ಪೆನ್ಸಿವ್ ರೊಟ್ಟಿ ತಿಂದ ಮಸ್ತ್ ಎಡ್ಡೆ ಇತ್ತಂದು ಹಿಂಗೆ ಮಸ್ತ್ ಇಷ್ಟ ಅಂದು ಸೊ ಅಂಚೆ ಪಂಡದು ನಮ್ಮ ಈ ರೊಟ್ಟಿ ಇನ್ನೊಂದು ಬಂದ ಉನ್ನೆಲ್ಲ ಟೇಸ್ಟ್ ಮಾಡ್ತದೆ ಉನ್ನೆ ಇಂಚ ಅನ್ನೊಂದು ಪನ್ಪ ಇಂಕಲು ಎಸ್ ಒಂದು ಮಾತ್ರ ಎದಾಗ ಎಕಡೆ ದಪ್ಪ ಇತ್ತನದೆ ಬಟ್ ಒಂದು ಸಾರು ಒಂದಾಯ್ ಬೊಕ್ಕ ಇರಗ ಆ ದಪ್ಪ ಫೀಲ್ ಒಂದಿದ್ದೆ ಅಂದು ಬಟ್ ತಿನ್ನಗ ಗೊತ್ತಾಪುಂಡು ದಪ್ಪ ಇತ್ತು ತಿನ್ನ ಗೊತ್ತಾಪುಂಡು ಮಾತ್ರ ಟೇಸ್ಟ್ ವೈಸ್ ಒಂದು ಎಡ್ಡೆ ಉಂಡು ಯಾನೊಂದು ಈನ ಪನಲ್ಲಿ ಪಂಡ ಆಕ್ಚುಲಿ ರಡ್ಲ ಬೆಸ್ಟ್ ಉಂಡು ಐದೈದ ರೇಟ್ ಇನ್ನ 50 ರೂಪೀಸ್ ಏನ ಸ್ಪೆಂಡ್ ಮಾಡ್ತಾನಲ್ಲ ಆ ಟೇಸ್ಟ್ಗೆ ಒಂದು ಬೆಟರ್ ಉಂಟು ಬರ್ತಾವ ಬಟ್ ಒಂದೇ ಏನು ಬೇಡ 100 ರೂಪೀಸ್ ಕೊರ್ಪಿನತ್ತು ಒಂದು ಹೆಡ್ ಹೆಂಚಿ ಬೇಡ ಈ ಚೀಪ್ ರೊಟ್ಟಿ ಎಕ್ಸ್ಪೆನ್ಸಿವ್ ರೊಟ್ಟಿ ಬೆಟರ್ ಉಂಟು ಬಟ್ ಪ್ರೈಸ್ ಟ್ಯಾಗ್ ತಗೊಂಡಂಗಿರ ಆಲ್ಮೋಸ್ಟ್ ಡಬಲ್ ಆತ ಡಬಲ್ ದಾತ್ ಎಂಕ್ ಡಿಫ್ರೆನ್ಸ್ ಆತ್ ಗೊತ್ತಾಚ್ ಬೇಡ ಆತ್ ಕೊರೋಡ ಬಂದ್ ಬಟ್ ಓಕೆ ಇವನ್ 50 ನೈಕ್ 60-70 ಸ್ಪೆಂಡ್ ಮಾಡ್ಕೊಳ್ಳಿ ಬಟ್ ಆಲ್ಮೋಸ್ಟ್ ಡಬಲ್ ಕೊರ್ಪಿನತ್ ಏಮಂಡ ಮಸ್ತ್ ಎಕ್ಸ್ಪೆನ್ಸಿವ್ ಅಣ್ಣ ತೋಜುಂಡು ಇರ್ನ ಎಂಕ ಅಭಿಪ್ರಾಯ 100 ರೂಪೀಸ್ ಕೊರೋಲೆ ಅಂತ ತೋಜುಂಡು ದಾಯಕ್ ಬಂಡ ಆ ತಗಲ್ನ ಕ್ವಾಲಿಟಿ ಉಂಡು ಒಂಜಿ ಪ್ಯಾಕ್ ಮಲ್ದೇರ್ ಈ ರೈನಿ ಸೀಸನ್ ಪುರ ಪಕ್ಕ ಉಂದ ಆಪುಜಿ ಸಾಫ್ಟ್ ಆಪುಜಿ ಅಂಚ ತೆಲು ಉಂಡು ಆಮೇಲೆ ಓಕೆ ಅಂತ ತೋಜುಂಡು ಎನ್ನ ಅಭಿಪ್ರಾಯ ಆಯ್ತಾ ಬ್ರ್ಯಾಂಡಿಂಗ್ ಪಂಡ ಪ್ಯಾಕೇಜಿಂಗ್ ಒಂಥರ ಏನೋ ಮಾಡರ್ನ್ ಟಚ್ ಕೊಡ್ತೆ ಇದು ಆ ಒಂದೆಂಟು ತೂರು ಹಿಡ್ಕೊಂಡ ಲೈಕ್ ಕೊರೋರಿ ಸೊ ಸ್ಟೀವ್ ಫಸ್ಟ್ ಆಫ್ ಆಲ್ ಈ ರೆಂಕಲ್ ಕರಾವಳಿ ಪೀಪಲ್ ಸ್ಟುಡಿಯೋ ಬೈದಾರೆ ಈ ಕೋರಿ ರೊಟ್ಟಿನ ಟೇಸ್ಟ್ ಮಾಡ್ತಾರೆ ಸೊ ಏನ್ ಚೆನ್ನಾಗಿ ರೊಟ್ಟಿ ಇಸ ಎನ್ನ ಅಭಿಪ್ರಾಯ ಬನ್ಪಿನಾಡ ಇಸ ಎಂಕಲ್ ಬಿನ್ನೇರ್ ಬತ್ತೇರು ಒಂಜಿ 7 ಜನ 10 ಜನ ಫ್ರೆಂಡ್ಸ್ ನಾಗಿ ಬತ್ತೇರು ಕೋರಿ ರೊಟ್ಟಿ ಬರಲ್ಲ ಇರ್ಬಲ್ಲ ಲಿಪ್ಪುಗೋರ ಸೊ ಅದಗ ಎಂಕ್ ಮಸ್ತ್ ಜನ ಇಪ್ಪನಾಗ ರೊಟ್ಟಿ ಮಸ್ತ್ ಬೋಡಿಪ್ಪು ಅದಗ ಒಂದು ಎಂಕ್ 50 ರೂಪೀಸ್ ದ ರೋಟಿ ಅವು 100 ರೂಪೀಸ್ ದ ರೋಟಿಗ್ ಎಂಕ್ ಒಂದು ರೆಡ್ ಪ್ಯಾಕೆಟ್ ಬರ್ಪುಡು ಕರೆಕ್ಟ್ ಅವು ರೆಡ್ ಪ್ಯಾಕೆಟ್ 200 ರೂಪಾಯಿ ಐಟನ್ ಒಂದು 4 ಬರ್ಪುಡು ಅದಗ ಎಂಕ್ ಒಂಚೂರು ಥಿಂಕಿಂಗ್ ಮಾಡ್ತದೆ ಎನ್ನ ಅಭಿಪ್ರಾಯ ಯಾನ್ ಉಂದೇನ್ ಪಸರ್ಪೆ ಮಸ್ತ್ ಜನ ಇಪ್ಪನಾಗ ಅಂಚನೆ ಏನ ಕೆಲವು ಅಬ್ರಾಡ್ ಫ್ರೆಂಡ್ ಉಲ್ಲೇರ್ ಏ ಸ್ಟೀವ್ ಏನಡ ಬರ್ಪಿನ ರೊಟ್ಟಿ ಕಡಪುಟ್ಟ ಅದಾಗ ಎಂಕ್ ಉಂದೇನ್ ಕಡಪುಟ್ರೆಗ್ ಲೈಕ್ ಆಪುಂಡು ಬಾಕ್ಸ್ ಪೊರ್ಲುಂಡು ತೂವೆರೆಗ್ ಸ್ಕ್ವೇರ್ ಆದುಂಡು ಅಗಲೆಗ್ ಏತ ಕೆಜಿ 10 ಮಾತ್ರ ಇಪ್ಪುನು ಫ್ಲೈಟ್ ಇಡ್ ಸೊ ಅಗಲೆಗ್ ಪೂರ ಇಕ್ಲ ಬ್ಯಾಗ್ ಪಾಡ್ರೆಗ್ ಕೊಡಿಲ ಆಪುಜಿ ಸ್ಟ್ರೈಟ್ ಆದಿಪ್ಪುಂಡು ತೂವೆರೆಗ್ಲ ಪೊರ್ಲು ಇಪ್ಪುಂಡು ಅಂಚ ಅವೇನ್ ಕಡಪುಟ್ರೆಗ್ ಆಪುಂಡು ಅಂಚ ಎನ್ನ ಅಭಿಪ್ರಾಯ ಸೊ ಬಟ್ ಒಂಜಿ ಖುಷಿ ಅಂಡ್ ಒಂಜಿ ನಮ್ಮ ಕರಾವಳಿ ತುಳುನಾಡದ ಒಂಜಿ ಕಂಪೆನಿ ಒಂಜಿ ಈ ಲೆವೆಲ್ ಥಿಂಕ್ ಮಾಡ್ದೇರ್ ಬಣ್ಣ ದಾಯ ಪಂಡ ತುಲೆ ನಮ್ಮ ಪ್ರತಿ ಒಂಜಿಲ ನಮ್ಮ ಇತಿಲಕ್ಕನೆ ಇಪ್ಪೇರ ಆಪುಜಿ 100% ನಮ್ಮ ಪರ್ಸನಾಲಿಟಿ ಅಂಚನೆ ನಮ್ಮ ದಿನ ಪೋಯಿನ ಅಪ್ಡೇಟ್ ಆವನ್ ಪೋಯಿನ ನಮ್ಮ ಮಾರ್ಕೆಟ್ ಇಪ್ಪುವ ಸೊ ಅಂಚಾದ ಎಂಗ್ ಒಂಜಿ ಮಸ್ತ್ ಇಷ್ಟ ಇನ್ ಬಂಡ ಒಂಜಿ ಈ ಲೆವೆಲ್ ಥಿಂಕ್ ಮಾಡ್ದೇರ್ ತುಲೆ ಒಂಜಿ ಲೈಕ್ ತುಲೆ ಒಂಜಿ ಕೋರಿ ರೊಟ್ಟಿಗೆ ಒಂಜಿ ಡಿಫ್ರೆಂಟ್ ಟಚ್ ಕೊಡ್ತೇರ್ ಪನಲ್ಲಿ ಒಂಜಿ ಮಾಡರ್ನ್ ಟಚ್ ಕೊಡ್ತೇರ್ ಪನಲ್ಲಿ ಆ ವಿಷಯಡು ನಿಜೋಟ್ಲೆ ಏನು ಈ ಕಂಪನಿಗೆ ಒಂಜಿ ಹ್ಯಾಟ್ಸ್ ಅಪ್ ಅನ್ಪೆ ಒಂಜಿ ಆಗಲ ಏನು ಐಟಿ ಈನ ಪೂರ ಪಾಡ್ವೇರ್ ನಾರ್ಮಲಿ ತುಲೆ ಇದೇ ಬ್ರಾಂಡೆಡ್ ಪ್ರಾಡಕ್ಟ್ ನನಗೆ ತೊಂದರೆ ಪೋನಾಗ ಐಟ್ ಬರದಿಪ್ಪೇರು ಏನ ಪಾಡ್ವೇರು ಏನ ಉಂಡು ಎಂಚ ದೀವೋಡು ಅವೇನು ಕೋಲ್ಡ್ ಏರಿಯಾಡು ದಿವಡೆ ಹಾಟ್ ಏರಿಯಾಡು ಎಂಚ ಪೂರ ಇನ್ಫಾರ್ಮೇಶನ್ ಇಪ್ಪಂಡು ಇರಾಗೈತೆ ಕೆಲ ಪ್ರಾಡಕ್ಟ್ ಸೊ ಒಂಜಿ ರೊಟ್ಟಿಡ್ ಕಂಪೆನಿದಾಗಲು ಆ ಲೆವೆಲ್ ಥಿಂಕ್ ಮಲ್ದೇರ್ ಸೊ ಈನ ಪೂರ ಪಾಡುವ
ಇವನ್ ಆಗಲ್ಲ ಯಾಪಡಿ ಕಂಪನಿ ಸ್ಟಾರ್ಟ್ ಆಗ್ತದೆ ಏನಾದ್ರು ಫೀಡ್ಬ್ಯಾಕ್ ಕೊಡ್ರೈತೆ ಕಾಂಟ್ಯಾಕ್ಟ್ ನಂಬರ್ ಪಾಡ್ದು ಪಡಪ್ಪು ನೀನು ಎಂಚ ಯೂಸ್ ಮಾಡ್ಪೇರು. ಸೊ ಈ ಲೆವೆಲ್ ಥಿಂಕ್ ಮಾಡ್ಪನಾಗ ಎಂಕು ಈ ಕಂಪನಿ ಮಸ್ತ್ ಪಾಸಿಟಿವ್ ಆಗ್ತದೆ ದಯಮಾಡ 100% ನಮ್ಮ ಆ ರೊಟ್ಟಿದ ಬಗ್ಗೆ ಒಂದು ಪನೋದಿದ್ದ ಐತನೇ ಒಂಜಿ ರೆಸ್ಪೆಕ್ಟ್ ಆ ರೊಟ್ಟಿಗೆ ಉಂಟು 100%. ಅಂದೆ. ಸೊ ಒಂದು ಓಲ ಒಂಜಿ ಎಂಕ್ಲ ಪೇಯ್ಡ್ ಪ್ರಮೋಷನ್ ಮಲ್ತೊಂದಿಜ್ಜ ಎಂಕಲೆಗೆ ಏನನ್ಪಂಡು ಒಂಜಿ ಸರ್ತಿ ಕೋರಿಗೆ ತೊಂದರೆ ಪೋನಾಗ ಎಂಕಲೆಗೆ ಒಂದು ಈ ರೊಟ್ಟಿ ಕಣ್ಣಕ್ಕೆ ಬೋರ್ಡು ಒಂಜಿ ಉಡುಪಿಡು ಬಾರ ಚಿಕನ್ ಪಂಡದು ನಮ್ಮ ಬ್ರಹ್ಮಗಿರಿಟ್ ಅಲ್ಪ ಒಂದು ಯಾನ್ ಬೇತ ಒಲ್ಪಲ ತೂತುಜಿ ಆಕ್ಚುಲಿ ಈ ರೊಟ್ಟಿ ಯಾನ್ ಎಂಕ ಅಲ್ಪತ್ವೆ ಬಟ್ ಆಣಿ ಎಂಕ ಒಂಜಿ ಐಡಿಯಾ ಬರ್ತದೆ ಬಟ್ ಲೈಕ್ ಒಂದೊಂಜಿ ಡಿಫ್ರೆಂಟ್ ಆದುಂಡು ದಾಯಿಗೆ ಒಂಜಿ ಇಂಚಿನ ಕಂಟೆಂಟ್ ನಮ್ಮ ಕ್ರಿಯೇಟ್ ಮಲ್ಪೇರೆ ಬಲ್ಲಿ ರೆಡ್ ರಿವ್ಯೂ ಮಲ್ಪೇರೆ ಬಲ್ಲಿ ಮೂಲ ಏನಂಡ ಒಂದು ಓಲ ಪೇಡ್ ಪ್ರಮೋಷನ್ ಅಂತ ಕುಡರ ಪನ್ನೋದಿಲ್ಲ ಅಥವಾ ಏನೆಲ್ಲ ಲೈಕ್ ಮಿತ್ತದಿದ್ದು ಕೂಡ ತಿಪ್ಪದೀಪಿನೆಲ್ಲ ಅಂಚ ಮಲ್ತೊಂದಿದ್ದ ಖಂಡಿತ. ಬಟ್ ಎಂಕಲ್ ಏನಪ್ಪಂಡ ಎಂಕಲ್ ಒಂಜಿ ಪ್ರತಿ ಊರಿಯಲ್ಲ ಅಗಲ ಒಂಜಿ ಒಪಿನಿಯನ್ ಇರ್ತೀನಿ ಎಂಕಲ್ ಆತೆ ಮನ್ಪಿನ ಒಂದು ತೂಪಿನಗಲ ನಮ್ಮ ವ್ಯೂವರ್ಸ್ ಇಪ್ಪೇರು ಅಗಲ್ಲ ಅವನೇನೆ ತಿಂದದ್ದು ಅಗಲ್ಲ ಏನ ಕಮೆಂಟ್ ಉಂಡು ಅಗಲ್ ಕಮೆಂಟ್ ಮಾಡ್ಕೊಳ್ಳಿ. ಸೊ ಸ್ಟೀವ್ ಸೊ ಲಾಸ್ಟಿಗೆ ಏನಲ್ಲ ಪಂಡ್ರೆ ಉಂಡ ಬಾಕಿ ಉರಿದನ್ನ ಸುದೀಪ್ ಬಾಯ್ ಲಾಸ್ಟ್ ಗಣಪೇನಿ ಮಂಡ ಈಕೆ ಇಂಚನ ಈರು ಪುಸ ಪ್ರಾಡಕ್ಟ್ ಏನ ಪೂರ ಉಂಟು ನಾಡ್ಲೆ ಉಡುಪಿಡು ಕುಡ್ಲೋಡಿ ಇನ್ನೊಂದು ನಾಡ್ಲೆ ಅಂಚನೆ ಈರು ಎಡ್ಡೆ ಅಗಲ್ಲ ಕಮೆಂಟ್ ಮಾಡ್ಕೊಳ್ಳಿ ಸೇರ್ ತೂಂದ್ರಲ್ಲ ಇರುತ್ತೆ ಅಗಲ್ಲ ಏನೇನೋ ಉಂಡು ಪಂಡು ಕಮೆಂಟ್ ಮಾಡ್ಕೊಳ್ಳಿ ಅನುಲ್ಲಿ ಇಂಚ ನೀರು ಪತ್ತಂಬಲ್ಲಿ ತಿನ್ಪಿನ ವಸ್ತು ಬಕ್ಕ ಇಂಚನ ಇಂಕ್ ಮಧ್ಯಾಹ್ನದ ಒಣಸದ ಪೊರ್ತು ಲೆಪ್ಪುಲೆ ಒಟ್ಟಾದ ಟೇಸ್ಟ್ ಮಲ್ಪುಗ ಇಂಚ ಉಂಡನ್ ಪನ್ಕ ಶುವರ್. ಸ್ಟೀವ್ ಇಂಚನೆ ಎಂಕಲ್ ಒಟ್ಟು ನನ್ನ ಬರೋಂದಿಪ್ಪೇರು ತಿಂಪಿನ ಈಗ ಮಾತ್ರ ಬೇಟೆಕ್ಲ ಇದು ಬರೋಂದಿಪ್ಪುಲೆ. ಸೊ ತಿಂಪಿನ ಹತ್ರ ಶುವರ್ 100% ಇರೇನು ಲೆಪ್ಪು ಅದೇ. ಥ್ಯಾಂಕ್ ಯು. ರೆಡಿ 3, 2, 1 start. 3, 2, 1. Keep watching Karavali People. Thank you.